ಹಾಯ್ ಫ್ರೆಂಡ್ಸ್, ಎಂಚೆಲ್ಲರು ಯಾನು ಹುಷಾರಿಲ್ಲ ನಿಖಲು ಹುಷಾರಿಲ್ಲರು ಎಂದು ಎನ್ನದೆ ಓ ಇನಿ ಪಲ್ಲಕ ಯುಗಾದಿ ಅತ್ತೆ ಎಂದ ಈ ಅವತಾರಡುಲ್ಲ ಉಂತ್ಲೆ ಬತ್ತೆ ಇದು ಓಕೆ ಫ್ರೆಂಡ್ಸ್ ಒಂಚೂರು ಕುಲ್ಲುದು ಪಾತೆರ್ಗ ಫ್ರೆಂಡ್ಸ್ ಯುಗದ ಆದಿನೇ ಯುಗಾದಿ ಪನ್ಪೇರು ಮುಕೊಂಜಿ ಬ್ರಹ್ಮದೇವರು ಬ್ರಹ್ಮಾಂಡನು ಸೃಷ್ಟಿವಂತನ ದಿನನೇ ಯುಗಾದಿನ ಪನ್ಪೇರು. ಮಾತೆರೆಗ್ಲ ಯುಗಾದಿ ಹಬ್ಬದ ಶುಭಾಶಯಗಳು. ಇನಿ ಎಡ್ಡೆ ದಿನ ತಾನಿ ಎಡ್ಡೆ ವಿಷಯ ಪನ್ನಡೊಂದುಲ್ಲೇನು ದಾಯ್ತ ವಿಷಯ ಪಂಡ ಯಾನು ತುಳುನಾಡಿದ ಬಗ್ಗೆ ಪನ್ನಡೊಂದುಲ್ಲ. ನಮ್ಮ ತುಳುನಾಡು ಎಂಚ ಪುಟ್ಟುನೊಂದು ಪನ್ಪೆ ದಾಯ್ತ ಪಂಡ ನಿಕ್ಲೆಗ್ ಪರಶುರಾಮ ಪಂಡ ಏರುಂದು ಗೊತ್ತುಂಡ. ನಮ್ಮ ತುಳುನಾಡುನು ಪರಶುರಾಮನ ಷಷ್ಠಿಂದ ದಯ ಪನ್ಪೇರುಂದು ಗೊತ್ತುಂಡ. ಸರಿ ಕೆವಿ ಕೊರ್ಲೆ ಐತ ಕತೆ ಪನ್ಪೆನಿ. ಪರಶುರಾಮನ ಪೊಪ್ಪನು ಒರಿ ಕ್ಷತ್ರಿಯ ಕೆರ್ದಿಪ್ಪೆ. ಆ ಸೇಡಿಗೆ ಬೋಡದು ಪರಶುರಾಮ ಕ್ಷತ್ರಿಯನಕ್ಲೇನು ಕೆರೊಂದು ಬರ್ಪೇರು. ಕೆರ್ದು ಮಾದ ಆಯ್ದೊಕ್ಕ ಅರ್ನ ಆಯುಧನು ಮುಟ್ಟುಜಿಂದು ಎನ್ನುವೇರು. ಅರ್ನ ಆಯುಧ ಅಂಡ ಕೊಡಲಿ ಅವೇನು ಬತ್ತಂದ್ರೆ ಸಮುದ್ರದಡಿ ಪೋಪೇರು. ಸಮುದ್ರ ದೇವಡ ಪನ್ಪೇರು ಯಾನು ಓಡಿ ಕೊಡಲಿ ದಕ್ಕಬೆ ಆ ಜಾಗೆ ಬುಡ್ದು ಎಂಕ ಕೊರು ಒಂದು ಸಮುದ್ರ ದೇವೆರ್ಲ ಆ ಒಂದು ಪನ್ಪೇರು. ಪರಶುರಾಮ ದೇವರು ಕೊಡಲಿ ದಕ್ಕಬೇರು ಆಚೆ ಜಾಗಡೆ ನೀರು ಪೂರ ಕಾಯ ಒಂದು ಬುಕ್ಕ ಲಾಸ್ಟ್ಗ ಅಲ್ಪ ಉಪ್ಪು ಉಪ್ಪು ಮಣ್ಣು ರಿಪ್ಪುಡು. ಬುಕ್ಕ ಪರಶುರಾಮಗ ಆಪುಡು ಈ ಉಪ್ಪು ಉಪ್ಪು ಮಣ್ಣುಡು ಗಿಡ ಮರ ಬೆಳೆಯರ ಆಪುಜಿಂದು ಮನುಷ್ಯರೆಗ್ಲ ಬದುಕ್ಯರ ಆಪುಜಿಂದು. ಐಕ್ ಪರಶುರಾಮ ನಾಗಲೇನು ಭೂಮಿಗೆ ಬರಿಯಾರ ಅನ್ಪೇರು. ಆ ನಾಗಲು ಪಾತಾಳಗ್ ಪೋದು ಮಿತ್ ಚೀಪೆ ನೀರು ಮಿತ್ತುಕೊಂಡರ್ಪುಂಡು ಪುಂಚ ಮಾತ ಕಟ್ಟುಂಡು. ಆ ಜಾಗನೇ ತುಳುನಾಡು. ಇತ್ತೆ ಗೊತ್ತಂಡತ ನಾಗಲೇನು ದಾಯ ಮಾತ ನಂಬುನೆಂದು ಬುಕ್ಕ ನಮ್ಮ ತುಳುನಾಡಿಡು ಹೂ ಮಾತ ನಂಬುವೆರೆಂದು ಪನ್ಪೆ. ನಮ್ಮ ಜನಕ್ಕುಲು ದೈವಲೇನು ನಾಗನೇನು ಜಾಸ್ತಿ ನಂಬುವೆರು. ನಮ್ಮ ತುಳುನಾಡುಡು ಕಂಬಳ ಕೋರ್ದಾಟ ಪೂರ ನಡಪುಂಡು. ಯಕ್ಷಗಾನಲ ತುಳು ಟಿಪ್ಪುಂಡು. ತುಳುಕ್ತ ಕಾಮಿಡಿ ನಾಟಕಲ ಸುಮಾರು ಉಂಡು. ಬುಕೊಂಜಿ ದಾಯ್ತ ಪಂಡ ನಮ್ಮ ಬೇತೆ ದೇಶಗ್ ಪೋಂಡಲ ನಮ್ಮ ಭಾಷೆ ಮರಪೆರ ಬಲ್ಲಿ ಅಕ್ಲೆಗ್ಲ ನಮ್ಮ ಭಾಷೆ ಕಲ್ಪವೋಡು. ನಮ್ಮ ಭಾಷೆನು ಮಿತ್ತುಕೊನೋಡು ತಿರ್ತುಕೊನ್ನಾರ ಬಲ್ಲಿ ಅಂಚ ಪಂಡದು ಮಾತ ಭಾಷೆಗ್ಲ ಗೌರವ ಕೊರೋಡು. ಕೆಲವೆರಿಪ್ಪೇರು ಬೇತೆ ದೇಶಕ್ಕೆ ಪೋಂಡ ಅಕ್ಕಲ್ನ ಭಾಷೆನೇ ಮರ ತುಡ್ಪೇರು ಅಂಚ ಮಾತಾರ ಬಲ್ಲಿ. ನಮ್ಮ ಎಂಚ ಅಕ್ಲಿನ ಭಾಷೆ ಕಲ್ಪನ ಅಂಚನೆ ನಮ್ಮ ಭಾಷೆನ ಅಕ್ಲೆ ಕಲ್ಪವೋಡು. ವಿಡಿಯೋ ತೂಯಿನಕ್ಲೆ ಮಾತಾಡಗ್ಲ ಥ್ಯಾಂಕ್ ಯು. ನಿಮ್ಗೆ ಗೊತ್ತಿತ್ತಿನ ತ್ಯಾನ್ ಪಂಡೆ ಒಲ ತಪ್ಪಿತ್ತಿನ ಶ್ರಮೆಕಲ್ಲಿ ಎಂಕ್ ಇಂಚನೆ ಸಪೋರ್ಟ್ ಮನ್ಪ್ಲೆ ಏರ್ ಮಾತ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರೆ ಇತ್ತೇನೆ ಬೇಗ ಮನ್ಪ್ಲೆ. ಬಾಯ್.